ನಮಸ್ತೆ ಮಾತ್ರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ RAO-D ವ್ಲಾಗ್ಸ್ಗೆ ಇನಿಯಾನ್ ಅನ್ಬಾಕ್ಸಿಂಗ್ ಮಲ್ತೊಂದುಲ್ಲೆ ಕ್ಯಾಶಿಯೋದಗಲ್ನ A-158WA ಒಂದೊಂಜಿ ವಿಂಟೇಜ್ ಮಾಡೆಲ್ ಒಂದೇನು ಯಾನ್ ಅಮೆಝಾನ್ ಗ್ರೇಟ್ ಇಂಡಿಯನ್ ಫೆಸ್ಟಿವಲ್ ಆಫರ್ಡ್ಗೆ ತೊನ್ನಿ ಒಂದತ್ತ ಪ್ರೈಸ್ ಬತ್ತದು 1695 ಅಂಡ ಯಾನ್ ಪರ್ಚೇಸ್ ಮಲ್ದಿನಿ 1300 ಅಂಚ ಒಂಜಿ 300-400 ಡಿಸ್ಕೌಂಟ್ ಸಿಕ್ಕದು ನೆಂಕ್ ಒಂದು ವಾಚ್ ಬಲೆ ಒಂದೇನು ಅನ್ಬಾಕ್ಸಿಂಗ್ ಮಲ್ಪಗ ಫ್ರಂಟ್ ಸೈಡ್ ನಿಗಲ್ ತೂವಲಿ ಗ್ರೀನ್ ಕಲರ್ ಬಾಕ್ಸ್ಡ್ ವಿಂಟೇಜ್ ಸೀರೀಸ್ ಅಂತ ಬರೆದುಂಡು ಪಿರಡ್ ಕಂಟ್ರಿ ಆಫ್ ಒರಿಜಿನ್ ಚೈನಾ ಅಂದುಂಡು ಏನಕ್ಕೆ ಪಂಡ ಒಂದು ಮ್ಯಾನುಫ್ಯಾಕ್ಚರ್ ಪೂರ ಆಪಿನ ಚೈನಾಡೆ ಆಂಡ ಒಂದೇನು ಇಂಪೋರ್ಟ್ ಮಲ್ತದ್ದು ಮೂಲ್ ಸೇಲ್ ಮಲ್ಪುನು ಕ್ಯಾಶಿಯೋದಗಲ್ ಒಂದು ಕ್ಯಾಶಿಯೋದಗಲ್ ಒರಿಜಿನಲ್ ಪಿರ ನಿಗಲ್ ತೂವಲಿ ಬಾರ್ ಕೋಡ್ ಪೂರ ಉಂಡು ಒಂದೇನು ಮೋಸ್ಟ್ಲಿ ಸ್ಕ್ಯಾನ್ ಮಲ್ತದ್ದು ವಾರಂಟಿ ಕ್ಲೇಮ್ ಮಲ್ಪೆರೆಗೆ ಆದಿಪ್ಪು ಇದನ್ನು ಬಿಲ್ಲಿಂಗ್ದ ಏನಂಡ ಆದಿಪ್ಪು ವಾರಂಟಿ ಕ್ಲೇಮ್ ಮಲ್ಪನಾಗ ಯೂಸ್ ಆದಿಪ್ಪು ಬಲೆ ಒಂದೇನು ಓಪನ್ ಮಲ್ತದ್ದು ಕಂಪ್ಲೀಟ್ ತೂಕ ಬಾಕ್ಸ್ದ ಉಲಾಯಿಲ ನಿಗಲ್ದು ಓಲಿ ವಿಂಟೇಜ್ ಸೀರೀಸ್ ಬೊಕ್ಕ ಕ್ಯಾಶಿಯೋದ ಬ್ರ್ಯಾಂಡಿಂಗ್ ಉಂಡು ಒಂದು ತೂವರೆಗೆ ಮಸ್ತ್ ಪೊರ್ಲುಂಡು ಬೊಕ್ಕ ಯಾನೊಂದು ಗೆತೊನ್ನ ರೀಸನ್ಲ ಯಾನ್ ನಿಗಲಿ ದುಂಬನ್ಪೆ ಒಂದು ಮಸ್ತ್ ಫೇಮಸ್ ದುಂಬುಡು ದಿಂಚಿಲ ಒಂದು ವಾಚ್ ನಿಗಲ್ ತೂದಿಪ್ಪೆರೆಗೆ ಅವು ವಾವ್ ಒಂದು ಮಸ್ತ್ ಎಡ್ಡೆ ಉಂಡು ಯಾನ್ ಎನ್ನದಿತ್ತೆ ಎಂಚೆ ಪೋಡೋಣ ಅಂಚನೆ ಉಂಡು ಆತ ಎಡ್ಡೆ ಉಂಡು ಕ್ವಾಲಿಟಿ ನಿಗಲ್ ತೂವೋಲಿ ಬೊಕ್ಕ ಸೈಡ್ ಇಡುವಂತೆ ಪೇಪರ್ ವರ್ಕ್ಸ್ ಅವು ಒಂದು ಪೂರ ಉಂಡು ಮೋಸ್ಟ್ಲಿ ಯೂಸರ್ ಮ್ಯಾನ್ವಲ್ ಆದಿಪ್ಪು ಅಂತಲೇ ದೆತ್ತು ಪೆ ಅವು ಒಂದು 2 years ವ್ಯಾರಂಟಿ ಒಂದೇನು ಸ್ಕ್ಯಾನ್ ಮಲ್ತಿದ್ದು ವ್ಯಾರಂಟಿ ರಿಜಿಸ್ಟರ್ ಮಲ್ಪೆರೆಗೆ ಪೂರ ಇಪ್ಪುಂಡು ಅವು ನಿಗಲೆ ಬೋರ್ಡ್ ಇತ್ತಿನ ಕಮೆಂಟ್ ಮಲ್ಪೆ ಆಯ್ತಾ ಮಿತ್ ಡೆಡಿಕೇಟೆಡ್ ವೀಡಿಯೋ ಮಲ್ಪೆ ಒಂದು ಪೂರ ಯೂಸರ್ ಮ್ಯಾನ್ವಲ್ ಆಯ್ತಾ ಬೊಕ್ಕ ಒಂದು ಆಯ್ತು ಒಟ್ಟು ಟ್ಯಾಗ್ ಒಂದಾಯ್ತ ಪ್ರೈಸ್ದ ಬೊಕ್ಕ ವಾಚ್ದ ಸೀರೀಸ್ದ ಟ್ಯಾಗ್ ಒಂದು ಈತ್ ಮಲ್ಲ ಬುಕ್ಕು ಲಕ್ಕ ಕೊಡ್ತಾರೆ ಆ್ಯಕ್ಚುಲಿ ಏರ್ಲ ಓದ್ದು ಜರವೇನು ಸೈಡ್ಗೆ ಎದ್ದಕ್ವೇರು ಎಂಕಲ್ಲ ಸೈಡ್ ದೀಕ ಬೊಕ್ಕ ಕಂಪ್ಲೀಟ್ ರಿವ್ಯೂ ಮಲ್ಪಗ ಒಂದು ವಾಚ್ ಯಾನ್ ಕಿನ್ನಿಡ್ ದಿಂಚಿ ತೂದಿತ್ತೆ ಆಲ್ಮೋಸ್ಟ್ ಬಸ್ ಡ್ರೈವರ್ ಕಂಡಕ್ಟರ್ ನಗಲ್ ಪೂರ ಒಂದು ವಾಚನ್ನು ಪಾಡ್ವೇರು ಒಂದು ಮಸ್ತ್ ಫೇಮಸ್ ಯಾನ್ ಅದಗಡೆ ಗೆತ್ತ ನೋಡಂದಿತ್ತೆ ಏನಕ್ಕೆ ಪಂಡ ಕ್ಯಾಶ್ ಒಂಜಿ ಫೇಮಸ್ ಬ್ರ್ಯಾಂಡ್ ಬೊಕ್ಕ ನೆತ್ತ ಕ್ವಾಲಿಟಿಲ ಮಸ್ತ್ ಟೈಮ್ ಬರ್ಪುಂಡು ಅಂದು ಯಾನ್ ಕೆಲವು ರಿವ್ಯೂಲ ತೂತೆ ಅಂಚಾದ ಯಾನ್ ಒಂದೇನು ಪರ್ಚೇಸ್ ಮಲ್ದಿನಿ ಒಂದು ತೂಕ ಇನ್ ಹ್ಯಾಂಡ್ ಪಾಡ್ ತೂಕ ಯಾನ್ ಗೆತೊನ್ನಿ ರೀಸನ್ ಒಂದು ದಾನಿ ಬಂಡ ಒಂದು ಫಾರ್ಮಲ್ಸ್ ದೊಟ್ಲ ನಿಗಲ್ ಪಾಡೋಲಿ ಕ್ಯಾಶುವಲ್ ಟೀ ಶರ್ಟ್ ದೊಟ್ಲ ಪಾಡೋಲಿ ಕ್ಯಾಶುವಲ್ ವೇರ್ ಓವೇ ಔಟ್ಫಿಟ್ ಇಪ್ಪಡು ಐತೊಟ್ಟು ಪಾಡೋಲಿ ಬೊಕ್ಕ ನೆತ್ತ ವಿಂಟೇಜ್ ಸೀರೀಸ್ ಮಸ್ತ್ ಫೇಮಸ್ ಕ್ಯಾಶೋದಗಲ್ನ ಆಗಲ್ನ ಹೈಯೆಸ್ಟ್ ಸೇಲ್ಸ್ಲ ಆತಂಡು ವಿಂಟೇಜ್ ಸೀರೀಸ್ಡ್ ಎಂಕ್ ವಾಚ್ ಒಂದು ಮಸ್ತ್ ಇಷ್ಟ ಅಂಡ್ ನಿಗಲೆ ಬೋರ್ಡ್ ಇತ್ತನ ಪನ್ಲೆ ಕಮೆಂಟ್ ಮಲ್ಪಲೆ ಯಾನ್ ಲಿಂಕ್ ಬೋರ್ಡ್ ಇತ್ತನ ಕಮೆಂಟ್ ನಿಗಲೆ ರಿಪ್ಲೈ ಮಲ್ಪಲೆ ಲಿಂಕ್ನ ಇದ ಮುಟ್ಟ ಎನ್ನ ವೀಡಿಯೋ ತೋಯಿನ ಈಗ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ.